I guess we're going back to Bangalore today. Our trip. Oland. He has to hit one boundary. And because we have to hit him scoring the 100. But आर्यन हम कहाँ जा रहे हैं आज? 1 hour जा रहा है। एन के लोडी 10 सेकंड तो रन अप में लगा देते हैं। तुमको नहीं पता कहाँ जा रहा है? बोल ना। हम लोग जा रहे हैं हग्गू। बोलो ठीक से। हम लोग यहाँ से निकल रहे हैं और फिर हम लोग जाएंगे होन्नावर। इसके बाद और उसके बाद जाएंगे RFO ऑफिस। हेलो एवरीवन, वेलकम बैक टू माय यूट्यूब ఛానల్ బ్లాగ్ విత్ దీక్షిత. ఇది దాదాపండ ఇంకొలు గోకర్ణ పక్కం యానక్ పోందుల. సో నౌ ఇట్స్ 6 o'clock. ఇంకొలు మాత బై స్కూటీ పోందుతుంది ఇంకొలు ಶುರು ಕೊಂಚ ಬ್ರಷ್ ಮಾಡ್ತಾರೆ ಪೆದಾಡ್ಗ ಓಕೆ ಟೇಡಾ ಪೆದಾಡ್ದಾನ ಅಂಕುಲು ನಾನು ಯಾನ್ ಪೆದಾಡ್ದ ಅಂడి ನಾನು ಮಂచి ಒರ್ತಿ ಮೀ ಒಂದಲ್ಲ ಪೂರ್ಣಿಮಾ ಮೀ ಒಂದಲ್ಲ ಬಕ್ಕ ಬಾಯ್ಸ್ ನಕುಲು ಮಾತ್ರ ರೆಡಿ ಆಯ್ಯಾರ ಪೊನ್ನು ಲೇಪಲ್ ಇತ್ತಿ ನಾನೇ ಗೊತ್ತುನ್ನದ ಆಯ್ತು ಏರ್ ಮಾತ್ರ ಎನ್ನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ ಬೇಗ ಪೋದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬದಿ ಟುಪ್ಪನ ಬೆಲ್ ಐಕಾನನ್ನು ಕ್ಲಿಕ್ ಮಲ್ಪಲೆ ಸೊ ಅಪ್ಪ ಕ್ಯಾನ್ ಪಾಡ್ನ ಮಾತಾ ವೀಡಿಯೋಸ್ಲ ನಿಕ್ಲಿ ತಿಕ್ಕೊಂಡು ನೋಟಿಫಿಕೇಶನ್ ಬಗದ ಪಂಡ ಯಾನನ್ ಫಸ್ಟ್ ಟೈಮ್ ತೊಗೊಂಡಿಪ್ಪು ನಾನು ಯಾನಕ್ಕೆ ಹೋದಿಚ್ಚ ಅಂಡ್ ಗೋಕರ್ಣಕ್ಲ పోతుజి ಸೊ ಸೌತ್ ಪ್ಲೇಸ್ಡ್ ಎಂಕುಲು ಹೊನ್ನಾವರ ತ್ರೂ ಹೊನ್ನಾವರ ಶಿರ್ಸಿ ಅಂಚ పోందిప్పును దాదాపు ಅವಳ 2 wheeler పోను ఇప్పుడు బజుజి మేబీ యాన్ పూర్ణిమ నోటికి పోడు యానకల్ ఎక్కువ మకర మళ్ళీ సత్యాల గాడి బిడారు కూడా తుకా బలి బలి నమ్ పోయి బలి బలి గాయ్స్ బలి పోయి पूरी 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 हेलो आर्यन हाय सत्यम ब्लैक फ्लाई आ रहे हैं तुम लोग दिनेश अंधा है क्या? अंधा है क्या? हट दिनेश ಸುರುಕ್ ನಮ್ಮ ಸ್ಕೂಟಿಗೆ ಅಂದರೆ ಪೊಯ್ ಐ ಮೀನ್ ಬಾಯ್ಸ್ ಪೋಂದುಲ್ಲೇರೆ ಎದುರು ನಮ್ಮಲ್ಲ ಒಂದು ಪಿರ ಅವಡು ಪೋಪಿ ಸ್ಕೂಟಿಗೆ ಅಂದ್ರೆ ಅಗಲು ಸ್ವಲ್ಪ ಬುಕ್ ಮಲ್ದಿನ ಗೊತ್ತುಜ್ಜಿ ರೆಂಟ್ಗೆ ತಂದು and bike scooty देतंದ್ರೆ bike ಇಂಗೆ scooty देतಂದ್ರೆ ಎಲ್ಲರಿಗಿನ ಸಿಕ್ ಎನ್ನ ಡ್ರೈವರ್ ಮೋಲ್ ನಮ್ಮ बाय बाय नहीं गए तुम लोग ಮುಲ್ತೂರ್ದು ಎಂಕಲ್ನ ಜರ್ನಿ ಯಾನ ಕಡೆಗೆ ಶುರು ಆಂಡ್ ಪಂಡ ಒಂಜಿ ಗಾಡಿ ಡ್ರಡ್ ಜನ ಪಿರೊಂಜಿ ಗಾಡಿ ಡ್ರಡ್ ಜನ ಬಕ್ಕೊಂಜಿ ಗಾಡಿ ಡ್ರಡ್ ಜನ ಬಕ್ಕೊಂಜೆಟು ಒರಿ ಅಂಚೆ ಎಂಕುಲು 7 ಜನಲ ಹೊನ್ನಾವರಡ್ದು ಪೆದಾಡಿಯ
ఇంకులైతే తిండ్రే గుందుదా ಹೊನ್ನಾವರದೆಂಕುಲು ಕುಮಟಾಡ್ ಜತ್ತದು ಒಂಜಿ ಎಲ್ಯ ಹೋಟೆಲ್ಗೆ ಪೋದು ಇಡ್ಲಿ ಬಕ ಬೋಂಡ ತಿಂಡ. ಯಾನ್ಲ ಪೂರಿಲ ಒಟ್ಟು ಗಿತ್ತಿನ ಹತ್ರ ಎಂಕುಲು ಹೋಲ್ ರೋಡ್ ಟ್ರಿಪ್ಪನ್ನು ಎಂಜಾಯ್ ಮಲ್ತೊಂಬೋತ. ಅಲ್ಲೆಡ ಯಾನ್ ಪಾತೆರೊಂದು ಅಲ್ಲಿಗೆ ಉಪ್ಪದ್ರ ಕೊರೊಂದು ಅಂಚನೆ ಮಸ್ತ್ ಎಂಜಾಯ್ ಮಲ್ತೊಂಬೋತ ಬಿಕಾಸ್ ಎಂಕಲ್ನ ಬಾಂಡಿಂಗ್ ಲಾತೆ ಶೋ ಕೊಡುತ್ತೆ. ಲಾಸ್ಟಿಗ್ಲ 1.5 ಗಂಟೆದ ಜರ್ನಿ ಆಯ್ಬೇಕ ನಮಗೆ ತಿಕ್ಕಿನ ಯಾನಕ್ಕೆ ಪೋಪಿನಂಚಿನ ರೋಡು. ಸೊ ಆ ರೋಡ್ ಅಂತೂ ಪನ್ಪಿನ ಬುಡ್ಸಿ ಮಸ್ತ್ ಎಂಜಾಯ್ ಮಲ್ತ ಅಲ್ಪ ಪೂರ ಕಾರ್ದ ನಡುಟು ಒಂಜಿ ರೋಡ್ ಪೋಪಿನಾಗ ಆಪುನ ಮಜಾನೇ ಬೇತೆ ಮಸ್ತ್ ಎಂಜಾಯ್ ಮಲ್ದ ಆ ಟೈಮ್. ಫೈನಲಿ ನಮ್ಮ ರೀಚ್ ಆಯ್ನಿ ಯಾನದ ಎಂಟ್ರೆನ್ಸ್ಗೆ. ತೂವಲಿ ನಿಕುಲು ಯಾನದ ಎಂಟ್ರೆನ್ಸ್ ಎಂಚ ಇತ್ತೇನೆ ಅಂತಂದು सत्यम डिक्की में है बैक के ऊपर वाला चेयर. ಒಂಜಿ ಅಂಗಡಿ ಉಂಡು ನಿಕಲ ಮೀನು ಗಾಡಿ ಇತ್ತಿನ 10 ರೂಪೀಸ್ ಸ್ಕೂಟಿಗೆ 10 ರೂಪೀಸ್ ಬಕ ಪರ್ ಪರ್ಸನ್ 10 ರೂಪೀಸ್ ದೆಪ್ಪೇರು. हम तीनों ब्लैक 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 ओ ಮೇಲ್ಗಡೆ ತಿನ್ನಕ್ಕೆ ಸಿಗುತ್ತಾ है बोल रहे हाँ ऊपर है. डनी तुमको पता है हम लोग जो परमेश्वरी कुलिते याना हमारा पास है. हेलो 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 नो Careful with leeches. Careful with leeches. Yes. स्मार्ट कैसे हो? दिनेश we want you दिनेश. कितना दूर तक जाना है हमको? 1 किलोमीटर आप 500 मीटर हुआ है बस. 250 मीटर कम से ನಡ್ತೊಂದೆ ಪೋಡು ಗಾಡಿ ಕೊನ ಪೇರು ಮೇ ಬಿ ಅವು ಲೋಕಲ್ದ ಕುಲು ಪೋಡು ಡೌಟ್ ಮುಲ್ ಮಾತಾ ಕೊಡಿಲ್ಲ ಪಾಡ್ದೇರು ಪ್ಲಾಸ್ಟಿಕ್ ಯೂಸ್ इज्जे अंदर बट गाड़ी दा यूज मलते है ना. प्लास्टिक यूज नहीं है सेव है ऐसे बोल रही है फिर पोल्यूट क्यों कर रहे हैं वो लोग.
because they are the forest guard or something, so they have to use it. और ये सारे चोचले सब हमारे लिए होते हैं, like this kind of shits for us only. They are allowed for everything. That's it. ಮುಳ್ಳೀಚ ಸುಂಡು ಪನೊಂದುಲ್ಲೇರು ಆ ದೇವರಿಗೆ ಗೊತ್ತು ಒಲ್ಪ ತಿಕ್ಕೊಂಡು ಅಂತ ಬಂದದ ಸ್ಟಿಲ್ ಗೋಯಿಂಗ್ ಅಡೇ ಪೋಯಿ ಬಾಕ ತೋಚವೆ ನನಗೆ ಇತ್ತೆ ಅಂಕಲ್ ಬರ್ತೀನಿ ये गणपति टेम्पल है। भगवान तुम ही रक्षा करो हमारा। हाँ नाना मत बोल रहे स्टेप्स कितना स्टेप्स है? 9 वो हमसे नहीं होगा। Don't look up. नीचे नीचे ಈತೆ ಮುಲ್ತುರ್ದ ಕೋಡ್ పొడమిట పోడు యాక్చువల్లీ ప్లేస్ ఉంది అతని దూర పోడత సురుకుపోయి ಅದ್ದೂರ ಜಾಂದ್ ನಾನು ಅಲ್ಪ ತೋಜಾಯತ ಒಂದು ತೆಪ್ಪುನು ಒಂದು ಪೋರೆ ಇತ್ತು ಚೂಡ ಬಡ್ಡೇ ಮುಟ ಪೋಡು ದೇವ್ರೇ ಪೂಜಪ್ಪ ಪೂಜೆ ಮುಕ್ಕುಲು ಗ್ಲೂಕೋಸ್ ದ ಪೌಡರ್ ಉಂಡ್ಲ ಅಲ್ಪ ದಿನ ಇದೆ ಕೋಡೆಲ್ಲ ಬೆಟ್ಟ ಮಿತ್ತಾರ್ನು ಇನ್ನಿಲ್ಲ ಬೆಟ್ಟ ಮಿತ್ತಾರ್ನು ಇಂಚ ನಮ್ಮ ಅವಸ್ಥೆ देखो टेंपल मिला है अभी ಒಂದು ಟೆಂಪಲ್ ಐ ಥಿಂಕ್ ಪಾರ್ವತಿನ ಟೆಂಪಲ್ तो చూడ ఇంకుల్ బక్ ఉలై పోందిచ్చా ಹೊರಗೆ ಎಂಕ್ಲೆಗು ರೂಟ್ ಒಂದೇ ಒಂಚೆ ಉಪ್ಪುನು आर्यन इंचिर्द पोदु उंचे अंचिर्द पिरोंची रूट एग्जिट रूट बोल रही है इंचिर्द मान दिस साइड हटो ना ब्रो पप्पू की गाड़ी तेज है ಸೊ ಈ ಸ್ಟೆಪ್ ಬರ್ದು ನಮಕ್ ಅಂಜ್ ಮಿತಾರಂ ಪೋಂಡ ನಮಕ್ ಗುಹೆ ಮತ್ತು ಗುಹೆ ತುಲೈಪೋದು ಲೈಕ್ ಆತದಾಲ ಇಜ್ಜಾಂಡ್ ಗುಹೆ ತುಲೈಪೋದು ಜಸ್ಟ್ ಫೋಟೋಸ್ ಮತ್ತು ದಿಪ್ಪೋಲಿ ಆತೆ ಸೊ ಮಾತಾಕುಲ್ಲ ಫೋಟೋ ದೆಪ್ಪರೆ ಶುರು ಮಲ್ದೇರೆ ನಮ್ಮ ಒಂತೆ ಉಲೈಪೋದು ಮಾತಾ ವೀಡಿಯೋ ಮಲ್ಪುಗ ದಾದ ಉಂಡು ಅಂಚಿನದಾಲೆಜ್ಜಿ ಜಸ್ಟ್ ಐ ಮೀನ್ ಒಂದು ಒಂಜಿ ಕೇವ್ ದಲ ಕಾತೆ ಬೊಕ ಒಂಜಿ ತೆತ್ತ ಒಂಜಿ ಟೆಂಪಲ್ ತೆಕ್ಕೊಂಡು ಬೊಕ ಮುಲ್ಪ ಕೇವ್ ಆತೆ ಇಪ್ಪುನು ಕೇವ್ ಪಂಡ ಸ್ಟೋರಿ ನಿಕ್ಕೆಗೆ ಅನ್ ಬಕ್ಕ ಎಕ್ಸ್ಪ್ಲೈನ್ ಮಾಡ್ಪೆ ಪಂಡ ಮುಲ್ಪ ಶಿವ ಪಾರ್ವತಿ ಬೊಕ ಗಂಗೆ ಮೂಜಿ ಐ ಮೀನ್ ಮೂರ್ತಿ ಉಪ್ಪುನು ಸೊ ಶಿವನ ಮೂರ್ತಿ ಉದ್ಭವ ಆತೀನಿ ಪನ್ ಪೇರು ಪಂಡ ಐಟ್ ಗಂಗೆನ ಒಂಜಿ ಆ ಶಿಲೆಟ್ ಗಂಗೆನಲ ಆಕಾರ ಉಂಡು ಬಕ್ಕ ನಾಗನಲ ಆಕಾರ ಉಂಡು ಅಂತ ಪನ್ಪೇರು ಬಕ್ಕ ದಾದ ಪಂಡ ಆ ಮೂರ್ತಿಗೆ ಐ ಮೀನ್ ಮಿತ್ತಡ್ದು ಅಭಿಷೇಕ ಆವೊಂದು ಎಪ್ಪುಣು ಮಾತ ಟೈಮ್ಲ ಅಂತ ಅಂದೇರು ಕೇನ್ನಾಗ ಈಗ ಮಸ್ತ್ ನೆನಪು ಬರೊಂದಿಜ್ಜಿ ಸೊ ಬತ್ತಿನ ಹತ್ಕೊಂಡೊಂದಿಲ್ಲ ದಿಸ್ ಈಸ್ ದ ಎಂಡ್ ಮುಂದೆ ಎಂಡ್ ದಾಲ ಇಜ್ಜಿ ಖಾಲಿ ಈತೆ ಇಪ್ಪುಣ್ ನೆಟ್ हाँ मेरे से लो
अरे मेरा तो किशोर खड़े से वो लाइट ही नहीं है. मस्त डिसअपॉइंटेड बिकॉज इंक्लेग दाला नेट तूवरे तिक्किजी केव तिक्कंड पक्का टेंपल तिक्कंड टेंपल पोद बत्ता गुड्डा दाला तिज्जी बट स्टिल इंकुಲು ಉಂದೆ ಪೋಪೈತೆ ಗೋಕರ್ಣ ಪೋರಂಡು ಕದಾದ ಬತ್ತನ ಮುಲ್ಪ ಅಂಗಡಿ ಉಂಡು ಬೊಕ ಬುಂಡ ಉಲಾಯಿ ಹಿಡ್ದು ಪೋದು ಅಲ್ಪ ಪೂಜಾದ ಐತ ಉಲಾಯಿ ಹಿಡ್ದೆ ಪೋರೆಗ್ ಮುಟ್ಟು ಪಾಡ ಅಂದೆ ಪೋರೆಗ್ ಇಂಕ್ಲೆಗ್ ಉಲಾಯಿ ಪೋರೆ ತಿಕ್ಕೊಂಡು ಸೊ ಈ अंचिदाल हमको अच्छे नहीं लगते. ये देखो जब मैं कैमरा ऑन करती हूँ ना ये आता है देखो. ए सब लोग हाय सांप सांप और कुछ नहीं है क्या? ए, मुझे ये देखना है इसका अंदर क्या है यार. इनको ई प्लेस के बत्ती जांड सो आर्यन माते ले ला ई प्लेस के पोंदुला ये कुछ है यार उसके अंदर देखो लॉक हुआ है मगर नहीं महक रहा है. लाइट ऑन करो अंदर इसका वजन भी तो कम है. प्यार प्यार गोकर्णा चलना. सुनो ಎಂಕುಲು ಇತ್ತೆ ಮುಲ್ತುರ್ದು ವಾಪಸ್ ಪೋದಿತ್ತೆ ಗೋಕರ್ಣ ಪೋಂದುಲ ಎಂಗ್ದಾಲ ಇಷ್ಟ ಆಯ್ತು ಪ್ಲೇಸ್ ಬಟ್ ಒನ್ಸ್ ವರಕ್ ವಿಸಿಟ್ ಮಲ್ಪೋದು. She is overweight. No. You should have. You should have. You should have say. 60 के say मतलब yes. 60 Should have said yes. तुम यू ज्यादा है यार वो तो. ये दोनों का वेट मैं अक्षय का कितना तो इतने इंकुलू तिनरेग बाइदा इतने घंटे टाइम कितना डैनी टाइम कितना 3:16 ಇತ್ತೆ ಇಂಕುಲು ಇತ್ತೆ ತಿಂದ್ರೆ ಬರ್ತೀನಿ ತಿಂದು ಬಕ್ಕ ಗೋಕರ್ಣ ದೊಡ್ಡ ಬಂದು ಇಂಕುಲು ಬೈದ ಬಣ್ಣ ಉಡುಪಿ ಹೋಟೆಲ್ ನಮ್ಮಲ್ಪದ ಹೋಟೆಲ್ ತಿಕ್ನಾಗ ಒಂದು ಓ ರೋಡ್ ಇಂದು ಗೋಕರ್ಣ ರೋಡ್ ತಲುಪಲ್ಲಿ कहाँ जा रही है हम भूतनी जैसे दिख रही देखो पूरा आइलाइनर इधर इतने पोपिनी आर्यन नोटुगु इधर देखना एक बार आर्यन ये बहुत अनकंफर्टेबल हेलमेट है. ನಮಕ್ ಮಿನಿ ಗಾಡಿ ಬತ್ತ ಜಿಡ ಉಂದೆ ಅವಸ್ಥೆ ಆಪಿನಿ ಯಾನೊಂಜಿ ಕಾಂಡೆಡ್ 4 ಜನ ತೊಟ್ಟುಗ್ಲ ಗಾಡಿ ಇಟ್ಪೋತೆ ಡ್ಯಾನ್ ಇನ್ಬಿಡ್ತು ಪಣ ಸುರುಕು ಪೂರ್ಣಿಮಾ ಸೆಕೆಂಡ್ ಸತ್ಯಂ ಬಕ ಅಕ್ಷಯ್ ಬಕ ಲಾಸ್ಟ್ಗೆ ಆರ್ಯನ್ ಒಟ್ಟಿಗೆ ಪೋಂದುರ್ಲೆ ಇಂಚನೆ ಆಪಿನ ಗಾಡಿ ಕಲ್ತು ಜಿಡ ದಾದ ಮಲ್ಪುನು ಟೂ ವೀಲರ್ ಪೋತಿನದ ಹತ್ರ ಮಾತ್ರ ರೋಡ್ ಟ್ರಿಪ್ ಎಂಕುಲು ಮಸ್ತ್ ಎಂಜಾಯ್ ಮಲ್ತೊಂದು ಪೋತಾ ಆ ವೆದರ್ಗ್ ಪುಣ್ಯಗೆ ಎಂಕಲ್ಲ ಒಂಜಿ ದಾದ ಪಂಡ ಬರ್ಸ ಇಜ್ಜಿ ಅವು ಎಂಕ್ಲೆಗ್ ಒಂಜಿ ಎಡ್ಡೆ ಐನಿ ಮಾತ್ರ ಎಂಕಲ್ನ ಜರ್ನಿ ಮಾತ್ರ ಮಸ್ತ್ ಎಡ್ಡೆ ಎತ್ತುಂಡು ಎಂಕಲ್ನೊಟ್ಟಿಗೆ ಎತ್ತಿನಕುಲ್ಲ ಆತೆ ಎಡ್ಡೆ ಎತ್ತೇರಿ
ಮುಲ್ ತುರ್ದು ಶುರು ಆಪುಂಡು ನಿಕ್ಲೆಗ್ ರೋಡ್ ಪೋನಾಗನೆ ತೂವರೆ ತಿಕ್ಕೊಂಡು ಮಸ್ತ್ ಅಂಗಡಿಲು ಕುಂಟುದ ಅಂಗಡಿ ಆವಡ್ ಒಬ್ಬ ಐಟಮ್ಸ್ ಉಪ್ಪಾಡು ಮಸ್ತ್ ರೋಡ್ ಸೈಡ್ ಫುಲ್ ನಮಕ್ ಅಲ್ಪ ಟೂರಿಸ್ಟ್ ಪ್ಲೇಸ್ ಆಯ್ನೆಡ್ದಾದ್ರೆ ಮಸ್ತ್ ಶಾಪ್ಸ್ ಮಾತ ನಮಕ್ ತೂವರೆ ತಿಕ್ಕೊಂಡು ಅಂಚೆನೆ ಎಲ್ಲಿಯ ರೋಡ್ ಆಯ್ನೆಡ್ದಾದ್ರೆ ನಮಕ್ ಟ್ರಾಫಿಕ್ ಲಕ್ಕ ಐ ಮೀನ್ ಜನಕುಲ್ ಪೋಂದಿಪ್ಪೆರು ಆಟೋ ಅವಡ್ ಬೈಕ್ ಅವಡ್ ಕಾರ್ಲ ಅಲ್ಪ ಉಂಡು ಪಂಡ ಎಲ್ಲಿಯ ಜಾಗ ಅಂಡಲ್ಲ ಅಲ್ಪ ಜನಕ್ಲೆಗ್ ಮಾತ್ರ ಕಮ್ಮಿ ಇಜ್ಜಿ ಸೊ ತೂವರೆಗ್ಲ ಮಸ್ತ್ ಖುಷಿ ಆಪುಂಡು ಪೋಂದಿಪ್ಪುನಾಗ ಲೈಕ್ ಅಲ್ಪ ಇಪ್ಪುನ ಶಾಪ್ಸ್ ಮತ್ತ ಸೊ ನಮಕ್ ನೆಟ್ಟೆ ಪೋನಾಗನೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ತಿಕ್ಕೊಂಡು ಐಡ್ದ ಬಕ್ಕ ಅಲ್ಪ ಲೈಕ್ ಫ್ರಂಟ್ ತಿಕ್ಕೊಂಡು ಐತ ಎದುರ್ದ ರೋಡಿಗೆ ಪೋಣನೆ ನಮಕ್ ಬೀಚ್ ತೋಜುಂಡು ಒಂದು ಮೇಯ್ನ್ ಬೀಚ್ ಗೋಕರ್ಣದ. ಗೋಕರ್ನಾಡ್ ಮೇನ್ ಬೀಚ್ ಓಮ್ ಬೀಚ್ ಬೈದ ಎಂಕುಲು ಸನ್ಸೆಟ್ ಆಪನ ಟೈಮಿಗೆ ಬೈದಿನೆಡ್ದ ಹತ್ರ ಆ ಪ್ಲೇಸ್ ಮಾತ್ರ ಮಸ್ತ್ ಮಸ್ತ್ ಶೋಕ್ ತೋಜೊಂದಿತ್ತಂಡು ದಾಲ ಕಿರ್ಕಿರಿ ಇಜ್ಜಂದೆ ಫುಲ್ ಪೀಸ್ಫುಲ್ ಆದಿತ್ತಂಡು ಆ ಪ್ಲೇಸ್ ನಮಗ್ ಮಾತ್ರ. ಎಕ್ ಐ ಅಲರ್ಜಿ ಆಯ್ತು ಕಣ್ಣಿಗೆ ಬರ್ನಾಗದ ಅದನ್ನ ಬೂರ್ನಿ ಕಣ್ಣಿಗೆ ಹಿಡ್ದು ಬಕ್ಕ ಮಸ್ತ್ ಇತ್ತು ಹೆಂಗೆ ತುಂಬಾ ಆಯ್ತಾ ಪ್ರಾಬ್ಲಮ್ ಇತ್ತು ನಾ ಒಂದಿತ್ತ ಕಣ್ಣು ಉರಿದು ಹೆವಿ ಇಚ್ಚಿಂಗ್ ಅವನು. ಈ ಜಾಗ ಒಂತೆ ಕೂಲ್ ಉಂಡು ಏನ ಮೂನೆಗೆ ಸನ್ಲೈಟ್ ಸನ್ಲೈಟ್ ಶೋಕುಡು ಬೂರೊಂದುಂಡು ಸನ್ಲೈಟ್ ಶೋಕುಡು ಬೂರೊಂದುಂಡು ಕಂಪೇರ್ ಟು ಯಾನಾ ಎಂಕ್ ಗೋಕರ್ಣ ಇಷ್ಟ ಅಂಡ್ ಬೀಚ್ ಆದಿಪ್ಪು ಬಟ್ ವೆದರ್ ದಾದರ ಮಸ್ತ್ ಇಷ್ಟ ಅಂಡ್ ಎಂಕ್ ಯಾನಡ್ದು ಆಲಬಣದ ಆಲ ಇಷ್ಟ ಆಯ್ಜಿ ಒಂತ ಇತ್ತೆ ನಾನು ಅಲ್ಪ ಬೀಚ್ ಸ್ವಲ್ಪ ಬೋದಿತ್ತ ಸನ್ಸೆಟ್ ತೂದು ಇಂಚಿ ಬತ್ತ ಇತ್ತೆ ನಾನು ಒಂದು ಚಾ ಪರ್ದು ದಲ್ಲ ಒಂತೆ ತೂಕ ದೆಪ್ಪುಗ ಅಂತ ಬಂದದೆ ನಾನು ಪಪ್ಪಗೊಂಜಿ ಬರ್ಮುಡದೆ ತೊಂಡೆ ಬೊಕ್ಕ ಮೆಗ್ದೆ ಗೊಂಜಿ ಶಾರ್ಟ್ಸ್ ತೆತ್ತೊಂಡೆ ಅಪ್ಪಣ ಜೀನ್ಸ್ ಶಾರ್ಟ್ ಅದೇ ತುಕ ನಮಕ್ ದಾಲ ದೆಪ್ಪರ ಅಪ್ಪಣ ಇಂಕ್ ತುಕ ದೆತ್ತದು ಬಕ್ಕ ಪೋಪಿನಿ ಪಂದುಂಡು ಬಕ್ಕ ಗೊತ್ತು ಜಕಲ್ಲ ಪ್ಲಾನ್ ಬಾಯ್ಸ್ ನಕಲ್ ಅವಡು ಬೇದ ಅಕುಲು ಇಪ್ಪು ನಕುಲು ಬಾಯ್ಸ್ ನಕುಲು ಜಾದ ಪ್ಲಾನ್ ಪಡುವೆ ನಮ್ಮ ಆಯ್ತು ಬಿತ್ತು ಒಂದು ಪ್ಲೇನ್ ವ್ಲಾಗ್ ನಂಚೆನೆ ತುಕ ದಾಲ ಮಿನಿ ಅಪ್ಪಣ ಸಡನ್ ಪ್ಲಾನ್ ಅವನು ತುಕ देखो अक्षय ए देखो पूर्णिमा ए देखो डैनी ए देखो आर्यन You good? ए देखो दिनेश दिनेश डेवलपमेंट दिनेश ए कौन है सत्या चेक नाटक करते चेक एक्चुअली अच्छा है नींबू लेमन टी अपने फैंस को एक बार नींबू लेमन टी ट्राई मल्पले अब शो कोड हमारा मोबाइल में बोल रहे हैं इंगला मोबाइल चार्ज सॉरी एन्न मोबाइल सो इंगलंते शॉपिंग मल्पुवा पण दाला दೆಪ್ಪರ ಎತ್ತರ ದೆಪ್ಪುವ ಮಾತಕುಲ್ಲ ಅಂಚೆನೆ ಇನ್ನಿತ ಎನ್ನ ವಿಡಿಯೋ ಮಾತಕ್ಲಿಗೆ ಇಷ್ಟ ಆದಿತ್ತು ಐ ಮೀನ್ ಯಾನ ಬಕ್ಕ ಗೋಕರ್ಣದ ಬಗ್ಗೆ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಂಚೆನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಚಾರ್ಜ್ ಇಜ್ಜಿ 71 ರೂಪಾಯಿ ಅಂದಾಜ್ ಇಜ್ಜಿ ಆ ಒಂಜಿ ರೀಸನ್ ಹಿಡ್ದಾದ್ರೆ ಏನು ಬೇಗ ಬಂದು ಮಲ್ತೋದಲೆ ಥ್ಯಾಂಕ್ ಯು ಬಾಯ್